ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸಾರಿ, ನಮ್ಮ ಇನಿ ತುಳುಟು ಪಾತ್ರೆಗಳು ನಮಸ್ತೆ ಮಾತೆರೆಗ್ಲ ಎಂಚೊಲ್ಲರ್ ಪೂರ ಮಾತೆರ್ಲ ಸೌಖ್ಯ ಅಂದೆನ್ನಿವೆ. ನಮ್ಮ ಇನಿ ಪೋಂದುಲ್ಲ ಸ್ಪಂದನ ಫ್ರೆಂಡ್ಸ್ ಆಯೋಜನೆ ಮಂತಿನಂಚಿನ ಕೆಸರಡು ಒಂಜಿ ತುಳುವೆರೆ ಗೊಬ್ಬು ಪನ್ಪುನ ಕಾರ್ಯಕ್ರಮ. ಇನಿ ಮಾತ ನಮ್ಮ ಸ್ಪಂದನ ಫ್ರೆಂಡ್ಸ್ ಪೂರೆರ್ಲ ಜವನಿಯರ್ ಸೇರ್ದು ಆಯೋಜನೆ ಮಂತಿನಂಚಿನ ಈ ಪ್ರೋಗ್ರಾಮಗು ಎಂಚ ಆಪುಂಡು ಎಂಚ ನಡಪುಂಡು ನಮ್ಮ ತೂಕಬಲೆ. ನಮ್ಮ ಹಿರಿಯಕಲ್ ಪಂತಿಲ್ಲಕ ಆಟಿ ತಿಂಗಳು ಮಸ್ತ್ ಬಂಗಗೆ ದಯಪಂಡ ಆಟಿಡ್ ಮಸ್ತ್ ಬಂಗ ನಮಸ್ತೆ. ಆಟಿ ತಿಂಗಳು ಮಸ್ತ್ ಬಂಗದ ತಿಂಗಳು ಅಂತ ಪಂತೇರು ತುಳುವಪ್ಪೆ ಜೋಕುಲು ಪೂರ ಸೇರ್ದು ಈ ಕಾರ್ಯಕ್ರಮ ದಾಯ ಮಂತೊಂದುಲ್ಲ ಪಂಡ. ಆಟಿ ತಿಂಗಳು ಆಯ್ನಂಚಿನ ದಾದಪುರ ನಮಕ್ ಬಂಗಲುಂಡ ಅವು ಪೂರೆಗ್ಲ ಇತ್ತೆದ ಜವನಿರ್ಗ್ಲ ಗೊತ್ತಾವಡು ಪನ್ಪುಡ ಒಂಜಿ ಯೋಜನೆ ದಿಯೊಂದು ಈ ಕಾರ್ಯಕ್ರಮ ಮಂತೊಂದುಲ್ಲೆ. ಈ ಕಾರ್ಯಕ್ರಮಡ್ ಜೋಕ್ಲೆಗಾವಡ್ ಮಲ್ಲಕ್ಲೆಗಾವಡ್ ಮಾತ ಟೈಪ್ ದಲ್ಲ ಗೇಮ್ಸ್ ಪೂರ ಇಪ್ಪುಂಡು ಅವನಿಕಲ್ ತೂವೋಲಿ ಎಂಕುಲ್ಲ ಇತ್ತೆ ಪೋಂದುಲ್ಲ ಆಡ ನಮ್ಮ ಮನ್ಪಿನ ಜಾಲಿ ನಮ್ಮನು ಲೈಕ್ ಪಡ ಆಯೋಜನ ಮಂತಿನ ಕಾರ್ಯಕ್ರಮ ಎಂಚೆಪ್ಪುಂಡು ಎಂಚಿನ ಪುರ ಆಪುಂಡು ಏತ್ ಜೋಕ್ಲೆಗ್ ನಮ್ಮ ಉಪದ್ರ ಮನ್ಪ ಏತ್ ಜೋಕುಲು ನಮ್ಮ ಕೈಡ್ದು ಉಪದ್ರ ದೆತೋನೇರೆ ತಡೆತೊಂದು ಉಂತೆರೆ ಆಪುಡು ತೂಕ ದಯಪಂಡ ಇಲ್ಲಲ್ಲಿ ಪ್ರಾಕ್ಟೀಸ್ ಮಂತದ ದಾದ ಪಂಡ ಎಂಚ ಜೋಕ್ಲೆನ್ ದೆತ್ತಕ್ಕುನಿ ಪಂಡ ಪ್ರಾಕ್ಟೀಸ್ ಮಂತದ ಜೋಕ್ಲೆನ್ ದೆತ್ತಕ್ಕುನ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮ ಏಕಾರ ನಿಕ್ಲೆ ತೂಗೊಂದಿತ್ತಾರನ ದಯವಿಟ್ಟು ನಿಕ್ಲೆ ಕೊಂಚ ವಿನಂತಿ ದಾದ ಮಂತೊಂದುಲ್ಲ ಪಡ್ಡ ಯಾನ್ ಮಂತಿನ ಓವೇ ಸಾಹಸನ ನಿಕ್ಲೆ ಇಲ್ಲಲ್ಲಿ ಟ್ರೈ ಮನ್ಪೊಚ್ಚಿ ದಯಪಂಡ ಈ ಸಾಹಸನ ಪೂರ ಪ್ರೊಫೆಷನಲ್ ಪ್ರಾಕ್ಟೀಸ್ ಸಿಗ್ತದೆ ಎಂಕುಲ್ ಮಂತೊಂದುಲ್ಲ ನಿಕ್ಲೆ ಇಲ್ಲಲ್ಲಿ ಒಟ್ರಾಶಿ ಇಲ್ಲಲ್ಲಿ ಹೋದು ಟ್ರೈ ಮನ್ಪೊಚ್ಚಿ. ನಮ್ಮ ಎನಿ ಬೈದ ಸ್ಪಂದನ ಫ್ರೆಂಡ್ಸ್ ದೇವಸ್ಥಾನ ಒಂದು ಕೆಸರು ಕಂಡು ತುಳುವೆರೆ ಗೊತ್ತು ಪಂಪನ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಜ್ಞಾನೇಶ್ ಚೈನ್ ಅರೆ ಕಂಡಗೈತೆ ಫಸ್ಟ್ ದೆಪ್ಪುರ ಎರು ಬೇರೆ ಫಸ್ಟ್ ಜಪ್ಪ ದಯಪಂಡ ಆರು ನಿಂಗ್ಲ ಮೈನ್ ಅದು ಮೂಣೆ ತುಕ್ಕಿರು ನೀರಿಗೆ ದಕ್ಕನ ಇಂಗ್ಲಿಷ್ 100 ತಲ್ಲಿ ಬಾಧೆ ಇನ್ನದೇ ಪೋ ದೂರ ಟೆನ್ಷನ್ ಫೋಟೋ ತೆಪ್ಪರ ಅಂದು ಬಡಿಯಾ Practice make man perfect. ನಮ್ಮಿಂದ ಸತ್ತು ನಮ್ಮ ಬದುಕಿಗೆ ಬರೋಣ ಪಂಚ ಮಾಮಲ್ಲ ಅಜ್ಜಲಪುರಕ್ಕೆ ಒಂದು ಬಂಗಾರ ಪಂಚ
ಬಂಟ್ವಾಳ ಮೊದಲು ಆಚರಣೆ ಮಾತ್ರ ಕೆಸರು ದಿನಕ್ಕ ಗೊಬ್ಬು ತಿಂಗಳ ಗೊಬ್ಬು 2025 ಗೊಬ್ಬರ ಈ ಪರ್ಣಲೇಸಲು ನಾವು ಮಾತ್ರ ಸೇರಬಹುದು ಈ ಪರ್ಣಲೇಸ ಉಳಿಪಾದ ಭಕ್ತರು ಮಣ್ಣೆ ಬದುಕು ಭಕ್ತರು ಈ ನಡತೆ ಬದುಕುವ ಪ್ರಶ್ನ ಕೊಡುವ ಸಂಸ್ಕೃತ ಈ ಕೊಟ್ಟರು ಕಂಪಳದ ಎರಂತರೇ ಕೆಸರದ ಕಂಡುಕೊಳ್ಳಬಹುದು ಆ ಮೂಲಕ ಜನ ಒಂದೇ ನಿಮಿತ್ತ ಕೊರಲ ಕಂಡದ ಕೂಟರು ಒಂದು ಮಾತ್ರ ಬಂದ ಮೊಬೈಲ್ನ ಅಂಗಳ ಪಡೆಯುವ ನಂಚಿನ ಸ್ಪಂದನಪಡಿಸಿ ಬಂಟ್ವಾಳ ಈ ಪೊಟ್ಟರು ನಮ್ಮದ ಉದಿಪಂಡ ಪುಟಗಳು ಅನಿಯಮಗೊಂಡು ಆ ಪೊಟ್ಟರು ಮಾತ್ರ ಜನಮಂದಿರ ನಿಮಿತ್ತ ಕೊರಲ ಕಾರ್ಯಗಳು ಪಾಲ್ಗೊಳ್ಳದೆ ದೇಶದ ಕೊಡುವಂತಕೊಂಡು ಬಂದಿಲ್ಲ ಭಿನ್ನತೆ ಮಾಡಿಕೊಂಡು ದುಮ್ಮತ್ತಿಗೆ ಕೆಸರಿಗೆ ಎರುಕಲು ಡಪ್ಪನಿಸಿದ ಈ ಪೊಟ್ಟರು ಮುಂದೆ ಮಾತ್ರ ಇತರಂಚಿನ ಬಂದರೆ ಕೆಸರದ ಕಂಡು ಬರುತ್ತದೆ ಸಿಟ್ಟು ಬರ್ತದೆ ಇದೀಗ ಕೊರಲ ಕಂಡದ ಲೇಖಕ್ಕೆ ಪಾಲ್ಗೊಳ್ಳುವುದು ದಾಯಪಟ್ಟ ನಂಡ ಇದು ನಾವು ಹೊಸ ಕಿತ್ತಾಯಿತಬಾರ್ದಿತ್ತ ಅಡ ಒಂದು ದಿನ ಕೆಸರ ನಾಡ ನಮ್ಮ ವಿಷಯ ಗಾಯಕರಿಂದ ಕೆಸರು ಕುರಿತಿದೆ ಇದು ಬದುಕು ಕಟ್ಟುವ ಬಂದಿದೆ ಮತ್ತು ನಮ್ಮ ಆನೆಯಾಗಿರ್ತದೆ ಮಹತ್ವಗಳ ಸಹಕಾರ 20% ನಾವೆಲ್ಲ ಅಂಗಲ ಅದರ ಒಟ್ಟಿಗೂ 20 ಅನಿತ ಇದ್ದಾರೆ ಈತ ಒಂದು 10 ನೀರಿನ ಕೊಡುವುದ ಸ್ವಾಗತ ಮಾಡಿ फोटो का लेके ले So like it's because of the same blocks. सेव ब्लॉग्स सबको हिंदी में बात करते हैं हिंदी में बात करते हैं तुलुट में बात करता है तुलुट में नहीं बात करता है मैं So सबको इधर का हिंदी में कर हिंदी के साथ guys, it's for same blocks. दादा क्या सेव ब्लॉग्स सेव व्लॉग्स save people, give some money. We don't save water, save wildlife, save animal. नहीं चला दाने मनी पूछे आला दाने जितने बड़ा ಎರಡನೇ ವರ್ಷದ ಕೆಸರದ ಕಂಡು ತುಳುವರೆ ಗೊಬ್ಬು ಜೊತ್ತ ಉದಿಪಣದ ಲೇಸದ ನಮ್ಮ ಪೋಂದಲ್ಲ ಬಂದಲ್ಲ ಐನತ್ ದೂರ ಇತ್ತಿನ ಮಾತ್ರ ಜನಪಲ್ಲ ವೇದಿಕೆಯ ಎದುರು ಭಾಗಕ್ಕೆ ಬರಡು ತುಳುನಾಡ ಜನಪದ ಸಂಸ್ಕೃತಿನ ಬಿಂಬಿಸುವ ನಚ್ಚಿನ ದಕ್ಷಿಣ ಪಕ್ಕ ಉಡುಪಿದ ಪ್ರಖ್ಯಾತಿನ ಪಡೆದಿನಂಚಿನ ಕರ್ನಾಟಕ ರಾಜ್ಯದ ಹುಡುಗಾರ್ತಿನ ಪಡೆದಿನ ನಮ್ಮ ತುಳುನಾಡ ಜನಪದ ಸಂಸ್ಕೃತಿ ಕಂಬಳ ಈ ಕಂಬಳದ ಗೋನೆರಲಿಪ್ಲನ್ನು ಕಂಡು ಚಪಡಾದ ಆಯ್ತ ಒಟ್ಟಿಗೂ ನಮ್ಮಲ ಒಂಜಿ ಸುತ್ತು ಬದದು ಈ ಕೆಸರದ ಗೊಬ್ಬರ ಪಾಲುಪಟ್ಟು ನಚ್ಚಿನ ಗೊತ್ತು ದಯವಿಟ್ಟು ದೂರಡಿಸಿನ ಆಚರಣೆದ ಮೂಲಕ ಇಡೀ ನಮ್ಮ ದೇಶದೇ ನಮ್ಮ ತುಳುನಾಡೊಂದು ಪಂಡ ಆ ಒಂಜಿ ಕೈ ಮೀತು ಅಂಚಾದಿಪ್ಪನಾಗ ದುಂಬುದ ಕಾಲರ್ದು ಗೊಬ್ಬೊಂದು ಬತ್ತಿನ ಅಂಚಿನ ಕೆಸರ್ದ ಅವೇತೋ ಗೊಬ್ಬುಲು ಅಂಚನೆ ಕೆಸರ್ದು ನಮ್ಮ ಗೊಬ್ಬುದ ಅಂಚಿನ ಪೊರ್ಲುಡು ನಮ್ಮ ಇತ್ತೇನ ನಡತೊಂದು ಬರ್ಪಂದಿತ್ತಂಡ ಅವು ನಮ್ಮ ಈ ಒಂಜಿ ದೇಶ ಪಡೆರು ಪರಿಸರಡ್ ಖಂಡಿತವಾದಲ ಯಶಸ್ವಿಯಾಗಿ ನಮ್ಮ ರಡ್ಡನೇ ವರ್ಷದ ಕೆಸರ್ದ ಕಂಡುಡು ತುಳುವಿರಿ ಗೊಬ್ಬು ಮಂತೊಂದುಲ್ಲ ಅಂದಿತ್ತಂಡ ಅವು ಸ್ಪಂದನ ಫ್ರೆಂಡ್ಸ್ ದೇವಶ ಪಡೋರು ಅಂಚಾದಿತ್ತನಾಗ ಸ್ಪಂದನ ಫ್ರೆಂಡ್ಸ್ ದೇವಶ ಪಡೆದ ಮಾತು ನಮ್ಮ ಸದಸ್ಯರಿಗೆ ಅವರ ಜೋರಾಯಿನ ಕೈ ತಾಟಿ ಬರೋಡು ಮಾತೆರ್ಲ ಯಶಸ್ವಿ ಕೆಸರ್ದ ಕಂಡರು ನಮ್ಮ ಮಾತೆರ್ಲ ಇಲ್ಲೊಂಜಿ ದೇಶದ ಒಟ್ಟು ಸೇರಿದ ಅಂಚಾದಿತ್ತನಾಗ ಈ ಒಂಜಿ ದೇಶದ ಕಟ್ಟಿಂಚಿನ ಮಾತೆರನ್ನ ಮೌಕೆಡೆದುಕೊಂಡೊಂದು ಪರಶುರಾಮ ಸೃಷ್ಟಿದ ನಮ್ಮ ತುಳುನಾಡಿದ ಮಾತು ಬಂದುರೆಗಿದ ಈ ದಿನದ ಕೆಸರದ ಕಂಡು ತುಳುವೆರೆ ಗೋಪುಗೆ ಸ್ವಾಗತ ಸುಸ್ವಾಗತ. ಕಂಬಳದ ಎರುಕಲು ಈ ಕೊಟ್ಟರು ಕೆಸರದ ಕಂಡುಗಳು ಜಪನಂಚಿನ ಕೊಟ್ಟು ಇದರ ಮಾತೆಗಳ ರಡ್ಡಕೈ ಸೇರಾದ ಬಾಜಿನಂಚಿನ ಚಪ್ಪಾಳದ ರೂಪ ಅವು ಬರಡೆ ದಾಯಕಗಳಾಗ ಈ ಕೆಸರದ ಗೊಬ್ಬರು ನಡಪುರೋದ್ರಿಂದ ಬಂಗ ಬೆಗರುಂಡು ಆ ಬೆಗರು ಸ್ಪಂದನ ಮಾತ ಬಂದು ಕೆಸರದ ಕಂಡುಗಳು ಕೆಸದ ಕಂಡು ಈತ ಪುರ್ಲದ ಗೊಬ್ಬು ನಡತಾರಂಡು ಸ್ಪಂದನ ಪಂಚ ಗೌರವ ಹತ್ತನೇ ವರ್ಷದ ಒಂಜಿ ಕಂಬದ ಪೂಮಾಲಿನ ಪಾಲರು ಪೂಮಾಲಿನ ಪಾಲರು ಬಂದಿಲ್ಲ ಸ್ಪಂದನ ಪಂಚದ ಎರಲೆಗೆ ಪೂಮಾಲಿನ ಪಾಠ ಕೊಟ್ಟು ಈ ಕೊಟ್ಟರು ಎರಲೆ ಕೊಂಚಿ ಮಮಲ್ಲ ಗೌರವಾರ್ಪಣೆ ಒಟ್ಟುಗಳು ಸ್ಪಂದನ ಪಂಚದ
ಸ್ಥಾಪಕ ಅಧ್ಯಕ್ಷರು ಅವರಿಗೆ ರಬ್ಬರ್ನ ಆ ರಿಬ್ಬನ್ ಕಟ್ಟುವಂತಿದೆ ಸರ್ ಪೂರ್ವಗೊಂಡಿನ ತಂಡದ ಹುಡುಗರ ಮಾತಾಡುವ ಪಂದ್ಯದ ಭಿನ್ನಾಯ್ತಿಲ್ಲ. ಪರಲ ತಂಡದ ತಂಡ ಎರಿಪಾದ ಕಳೆದ ಪದ್ಧತಿ ಒಂದೊಂದು ಅವು ಕಂಬಳದ ಎರುಕುಳು ಆರೋಪ ನಟ್ಟದು ಇವೊಂದು ಉದೀಪನ ಕಾರ್ಯಕ್ರಮ ನಡೆಸಬೇಕು ಪಂದ್ಯಕ್ಕೆ ಭಿನ್ನಾಯ್ತಲ್ಲ ಅವು ತೊಟ್ಟದ ಮಾತ ಬಂದು ರೆಡಿದು ತಂಡದ ಗಪ್ಪಳಿಗಳ ಭಿನ್ನಾಯ್ತಲ್ಲ ಎಲ್ಲರ ತಿರುವು ನಾವು ಮಾತೆಲ್ಲ ಒಂದು ಸುತ್ತು ಬರ್ಮಂಚಿನ ಪರಿಪೂರ್ಣದ ಕೊಟ್ಟು ಕೊಂಬುದ ಸ್ವರ ಕೇಳಬಂದು ಮಾತೆಲ್ಲ ನಮ್ಮ ಅಧ್ಯಕ್ಷರು ಐತೆ ಫಸ್ಟ್ ಇಯರ್ ನೂಕದ ಪಾಡ್ಯಾರ ಅಧ್ಯಕ್ಷರನ್ನು ಹೆಜ್ಜೆ ಮುಟ್ರಜ್ಜೆ ಅಧ್ಯಕ್ಷರನ್ನು ಅಧ್ಯಕ್ಷರು ಅವೇ ಹೇಗೆ ಕೀಂಡಿ ಮಾಡ್ಕೊಂಡು ನಮಗೆ ಟಾರ್ಗೆಟ್ ಬೇಕು ಎರಡ ಅಂದಲ್ಲ ಟಕ್ಕಿನೇ ಪಾಡ್ಬೇಕು ಟಕ್ಕಿನ ಕ್ಯಾಮರಾ ಪಾಡ್ಗಣ ನಾನು ಮೊಬೈಲ್ ಉಂಟು Gracias.
ಗೋಟಿಕೆರೆ ತಯಾರಾಗುವುದಿಲ್ಲವೇ ಮಣಿಗುತ್ತು ಎಸ್ ವಿ ಬಾಬುರಾಜೇಂದ್ರ ಸಿಂಗರ್ದಲ್ಲು ಬೆನ್ನಕಾಯಿ ತಯಾರಾಗುವುದಿಲ್ಲವೇ ದೆದಿದು ಚಾವಡಿ ದಂಚು ಬರಡು ಪಣಿಕೊಂಡ ಭಿನ್ನಾಯ್ತದಿಲ್ಲ ಸಂಘ ಮಿತ್ರರು ದೆದಿದು ಚಾವಡಿಗೆ ತಂದು ಬರಡು ಪಣಿಕೊಂಡ ಭಿನ್ನಾಯ್ತದಿಲ್ಲ. ತಾರದ ಮರ ಬರೋದು ಏರಿದ್ದು ಕರೆಕ್ಟ್ ಇದುವೇ ಬರೋದು ಬಟ್ಟೆ ಲೆಕ್ಕ ಸೀದಾ ಬೋಡು ಗೊಬ್ಬುದು ಮರಳು ಕಟ್ಟೆ ಕೆಪ್ಟನ್ ಪತ್ತಿಯ ಬಂದಲೆ ಪ್ರಾಕ್ಟೀಸ್ ಮಾಡ್ತ ಒಂದಿತ್ತೆ ಸಾವ ದಕ್ಕಡಿದ್ದು ಪ್ರಾಕ್ಟೀಸ್ ಮಾಡ್ತಿದ್ದೆ ದಕ್ಕದು ಶುರು ಮಾಡಿ. ಹೇ ಶಾರದೆ ದಯ ಪಾಲಿಸು ಈ ಬಾಳನು ಬೆಳಕಾಗಿಸು. ಹೇ ಶಾರದೆ ದಯ ಪಾಲಿಸು ಈ ಬಾಳನು ಬೆಳಕಾಗಿಸು. ಬತ್ತಿ ಬೆನ್ನೆರಡು ಇತ್ತಿಗ ನಿರ್ಣಯ ತನ್ನ ಪೊರ್ಲಕಂಠದ ಪಾತ್ರದೊಟ್ಟಿಗೂ ಮೋಕೆಡಿ ತರ್ಕೊಂಡು ಮಾನಾದಿಗೆ ಬಲ್ಪಡು ಪಣದು ಧನ್ಯಶ್ರೀ ನುಡ್ತಾಡಿ ಮೆರಡು ಭಿನ್ನಾಯ್ತದಿಲ್ಲ. ಅಂಜನೆ ಅಪ್ಪೆ ಪಾರ್ವತಿ ದೇವಿನು ದುಂಬುದಿವೊಂದು ಅಂಜನೆ ಈ ಮಣ್ಣುಡು ನೆಲೆಯಾತಿನ ದೇವಿ ದುರ್ಗಾ ಪರಮೇಶ್ವರಿ ಬೊಕ್ಕ ಅಯ್ಯಪ್ಪ ದೇವರಿನು ಸುಗಿತೊಂದು. ಸ್ಪಂದನ ಫ್ರೆಂಡ್ಸ್ ದೇವಶ್ಯ ಪಡೂರು ಬಂಟ್ವಾಳ ತಾಲೂಕು ನೆದ ಆಶ್ರಯುಡು ನಡೆಪಿನಂಚಿನ 2ನೇ ವರ್ಷದ ಕೆಸರ್ದ ಕಂಡುಡು ತುಳುವೆರೆಗೊಬ್ಬು ರಡ್ಡು ಸರುತ ಇರತೈನು. ಈ ಚಾವಡಿ ಲೇಸುಡು ಮಿತರ್ಮೇರು ಗುರ್ಕಾರ್ಮೆ ವಯಸ್ಸು ತುಳುನಾಡ ಸಾಲಿನ ಪಾಡ್ದು ಮೋಕೆಡಿ ಎತ್ಕೊಂಡು ಪಣದಿಡ ಭಿನ್ನಹ ಅಂಜನೆ ಶ್ರೀ ಸಂಪತ್ ಎಸ್ ಅನಿಲ್ ಸ್ಥಾಪಕ ರಕ್ಷಿತ ಮೇರಿ ಪುರ್ತರು ತುಳುನಾಡದ ಶಾಲನ ಸಂದೈತ ಮಲ್ಪಡು ಪಣದಿಡ ಭಿನ್ನಹ ಶ್ರೀ ರೋಮನ್ ಲೋಬೋ ದೋಟ ಇಮೆರೆಗ್ಲ ಈ ಲೇಸುಡು ಮೋಕೆಡಿ ಎತ್ಕೊಂದುಲ್ಲ. ಶ್ರೀಯುತ ನೀರಾಜ್ ಮೇರಿ ಪುರ್ತರು ಶಾಲನ ಸಂದಾಯಿತ ಮಲ್ಪಡು ಪೊರ್ಲಕಂಠದ ಕಾರ್ಯಕ್ರಮಕ್ಕೆ ಮೋಕೆಡಿ ಎತ್ಕೊಂಡು ಪಣದಿಡ ಭಿನ್ನಹ ಶ್ರೀ ರೋಹಿನಾಥ್ ನೂರ್ತಾಡಿ ಅಧ್ಯಕ್ಷರು ಸ್ಪಂದನ ಫ್ರೆಂಡ್ಸ್ ದೇವರ್ಷ ಪಡೂರು ಇಮೆರೆನ್ಲು ಈ ಲೇಸುಗು ಮೋಕೆಡೆ ಎತ್ಕೊಂದುಲ್ಲ. ಶ್ರೀಯುತ ತಿಕೇಶ್ ಮೇರಿ ಪುರ್ತರು ಮೋಕೆಡಿ ಎತ್ಕೊಂಡು ಪಣದಿಡ ಭಿನ್ನಹ ಶ್ರೀಮತಿ ಅಪ್ಪಿ ಸದಸ್ಯರು ಗ್ರಾಮ ಪಂಚಾಯತ್ ನಾವರು ಇಮೆರೆನ್ಲ ಈ ಲೇಸುಗು ಮೋಕೆಡೆ ಎತ್ಕೊಂದುಲ್ಲ. ಶ್ರೀಯುತ ಆಕಾಶ್ ಮೇರಿ ಪುರ್ತರು ಶಾಲದ ಮಾನಾದಿಗಣ ಸಂದಾಯಿತ ಮಲ್ಪಡು ಪಣದಿಡ ಭಿನ್ನಹ ಅಂಚನೆ ಶ್ರೀ ವಿನಯ್ ಸಫಲ್ಯ ಅರ್ಚಕರು ಶ್ರೀ ಕ್ಷೇತ್ರ ಪೆರಿಯಾರ್ ದೋಟ ಇಮೆರೆನ್ಲ ಈ ಲೇಸುಗು ಮೋಕೆಡೆ ಎತ್ಕೊಂದುಲ್ಲ. ಶ್ರೀಯುತ ಧನುಷ್ ಮೇರಿ ಪುರ್ತರು ಶಾಲನ ಸಂದಾಯಿತ ಮಲ್ಪಡು ಪಣದಿಡ ಭಿನ್ನಹ ಶ್ರೀಯುತ ಭವಿಷ್ಯ ದೆದಿದು ಬರಡು ಪಣದ ಕೇಳೋದಿಲ್ಲ. ಶ್ರೀ ಯಶೋಧರ ಅಂತರ ಅಧ್ಯಕ್ಷರು ಹಳೆ ವಿದ್ಯಾರ್ಥಿ ಸಂಘ ಕೇದಿಕೆ ಶಾಲೆ ಇಮೆರೆನ್ಲ ಈ ಲೇಸುಗು ಮೋಕೆಡೆ ಎತ್ಕೊಂದುಲ್ಲ. ಶ್ರೀಯುತ ಭವಿಷ್ಯ ಮೇರಿ ಪುರ್ತರು ಶಾಲದ ಮಾನಾದಿಗಣ ಸಂದಾಯಿತ ಮಲ್ಪಡು ಪಣದಿಡ ಕೇಳೋದಿಲ್ಲ. ಕೃತೇಶ್ ಮೇರಿ ಪುರ್ತರು ಶಾಲದ ಮಾನಾದಿಗಣ ಸಂದಾಯಿತ ಮಲ್ಪಡು ಪಣದಿಡ ಭಿನ್ನಹ ಈ ಊರ್ದ ಪೂರ ಸದಸ್ಯರಿಗಳ ಯಾನು ಮೋಕೆನೆ ಎತ್ಕೊಂದುಲ್ಲ. ಬತ್ತಿ ಬಿನ್ನೆರಡು ಇತ್ತಿಗ ನೆರಡು ತನ್ನ ಪೊರ್ಲಕಂಠದ ಪಾತ್ರದೊಟ್ಟಿಗೂ ಮೋಕೆಡೆ ತರ್ಕೊಂಡು ಮಾನಾದಿಗೆ ಮಲ್ಪಣಚನಿಗೆ ಹೊರಜಪ್ಪೋಡು ಕಂಡಾಗ ಎಂಕಲ್ ಕಾರ್ಯಕ್ರಮ ಮಂತನೆ ಕೊಂಚ ಸಾರ್ಥಕ ಹೊಡೆದ ನಿಕ್ಲೇನು ಮಾತೇರಲ್ಲ ಕೆಸರದ ಕಂಡು ಎಂಕಲ್ ತೂವೋಡು
ಅವಲ್ಲ ನನ್ನ ಪೇರು ಅಂಡ ಪ್ರಾಸ್ತಾವಿಕ ಅಂತಲ್ಲ ಪಾತಿರ್ಜಿ ಸ್ಪಂದನ ಫ್ರೆಂಡ್ಸ್ ಬಹುಶಃ ಉದ್ದೀಪನ ಅದು ಆಜಿನ ವರ್ಷಕ್ಕೂ ಪಾದಾರ್ಪಣೆ ದೀತಂಡು ಬಹುಶಃ 5 ವರ್ಷ ಮುಟ್ಟ ಬಾರಿ ಪೊರ್ಲುಡು ನಡ್ತೊಂದು ಬತ್ತ ಆಜಿನ ವರ್ಷಲ ಬಾರಿ ಪೊರ್ಲುಡು ನಡ್ಪಂತಲ್ಲ ಎಂಕೊಂಜಿ ಬಾರಿ ಒಂದು ಖುಷಿತ ವಿಚಾರದ ಬಂಡ ಎಂಕಲ್ನ ಸ್ಪಂದನ ಫ್ರೆಂಡ್ಸ್ ಅದ ಇತ್ಯದ ಅಧ್ಯಕ್ಷರು ರೋಹಿನಾಥ್ ನುರ್ತಾಡ್ನ ಒಂಜಿ ಸಮರ್ಥ ನಾಯಕತ್ವಡು ಈ ಮಾತ ಕಾರ್ಯಕ್ರಮದ ಯಶಸ್ವಿಯಾದ ಒಂದು ಟೀಮು ಅರೆಗೆ ಬೊಕ್ಕ ಅರ್ನ ಟೀಮ್ಗೂ ಏನೇನು ಅರ್ಪಣೆ ಮನ್ಪುವೆ ಸ್ಪಂದನ ಫ್ರೆಂಡ್ಸ್ ಎಂಜಿನ ಯಶಸ್ಸು ಇತ್ತಿನಲ್ಲ ರೋಹಿನಾಥ್ ನುರ್ತಾಡಿ ಬೇರ್ನ ಟೀಮದ ಒಂಜಿ ಆಯ್ತು ಒಂಜಿ ವರ್ಚಸ್ ಬಹುಶಃ ನಾನು ಕೋಣೆ ಬಣ್ಣ ಅದನ್ನಾಗ ತಾಲಜ್ಜಾಂಡಿ ಇನ್ನು ಕಾಂಡೆ ಬಣ್ಣಗೆ ಎಂಚ ನೀರ್ ದೇವಸ್ಥೆ ಬೋರ್ಡು ಕೆಸರು ಬೋರ್ಡು ಎಂಚ ಬೋರ್ಡು ಒಲ್ಪ ಕುಕ್ಕದ ಡೆಕೋರೇಷನ್ ಬೋರ್ಡು ಯಾನುಲ್ಲೆ ಪನ್ಪಡ ಭರವಸೆ ಯಾನ್ ಕೂಡ ಕಣ್ಣು 10 ಗಂಟೆ ಆದ ನನ್ನೇರೆ ಆಂಡಲ್ಲ ಕಂಪ್ಲೀಟ್ ಸುಧಾರಿಗೆ ಸ್ಪಂದನದ ದಿನೇಶ್ ಪೂರದ ಟೀಮು ಬಾರಿ ಪೊರ್ಲೋಡ ಮಾಡ್ಬೇರು ಸ್ಪಂದನ ಫ್ರೆಂಡ್ಸ್ ಬಹುಶಃ ಎಂಕ್ಲಿಗೆ ಆಶ್ಚರ್ಯ ಒಂದುಂಡು 5,40,000 ಒಟ್ಟು ಸೇವಾ ಯೋಜನೆ ನಿಂಗೆ ಮಂತ ಬನಿಯರ ಈ ವೇದಿಕೆ ಖುಷಿ ಆಗ್ಬಿಟ್ಟು ಸ್ಪಂದನ ಫ್ರೆಂಡ್ಸ್ ತುಯ್ಯರ ಒಂಜಿ ನಿಮಗೆ ಗೆಲ್ಯ ಸಂಘಟನೆ ಅಂತ ಇಟ್ಟಿದ್ದಲ್ಲ 5,40,000 ರೂಪಾಯಿದ ಒಂಜಿ ಸೇವಾ ಯೋಜನೆ ನಿಂಗೆ ಮಲ್ತದ ಬಹುಶಃ ಇದು ಪೂರ ನಿಖಲದ ಸಹಕಾರ ಆತಂಡು ನಾನು ದುಂಬುಗಳ ಎಂಕಲ ದಾದಮಾದ ಯೋಜನೆ ಉಂಡ ಸಂಪೂರ್ಣ ರೀತಿಯ ನಿಖಲು ಸಹಕಾರ ಕೊರ್ಲಿ ಇನ್ನಿ ಕೆಸರದ ಗದ್ದೆ ಬಹುಶಃ ಇತ್ತೇತು ಒಂದು ನಿಖಲು ಪೂರ ಜಾತಂಡ ಆತು ಬೊರ್ಲು ತೋಜುಂಡು ಅದಕ್ಕೋಸ್ಕರ ಪಾಪ ಬಾಯಿ ಬರಲಿಲ್ಲ ಎರುಕುಲು ನಮ್ಮ ಎದುರು ಆತು ಬರ್ತು ಒಂದೊಂದಿಲ್ಲ ನಮ್ಮ ಒಂಜಿ ದಿನ ಉಂತೆರೆ ಬಲ್ಲಿ ಅಂದ ಏನೋ ಯೋಚನೆ ಮಾಡ್ತಂದಿತ್ತೆ ಅಣ್ಣ ನಿಗಳು ಮಾತ ಸೇರೊಂದಾರೆ ಪೊರ್ಲಾಡು ಕಾಂಡೆದ್ದು ಬಯ್ಯ ಮುಟ್ಟ ಕೆಸರಡೆ ಗೊಬ್ಬೇರೆ ಯಶಸ್ವಿ ಆಡು ಪಂಡ ಬಾತಿರಡು ಪಂಡದು ನಿಗಳಿಗೆ ಮಾತಾಡಗಲ್ಲ ಸ್ಪಂದನ ಫ್ರೆಂಡ್ಸ್ ಅವರದ್ದು ಪ್ರೀತಿದ ಸೊಲ್ಮೆಲು ಸತ್ಯವ್ರತ ಸತ್ಯರೂಪ ಸರ್ವಾಂತರ್ಯಾಮಿನಿ ಸತಿ ಬ್ರಹ್ಮಾಣಿ ಬ್ರಹ್ಮಜನನಿ ಬಹುರೂಪಾ ಬುಧಾರ್ಚಿತ ಪ್ರಸವಿತ್ರಿ ಪ್ರಚಂಡಾಜ್ಞಾ ಪ್ರತಿಷ್ಠಾ ಪ್ರಕಟಾಕೃತಿ ಪ್ರಾಣೇಶ್ವರಿ ಪ್ರಾಣದಾತ್ರಿ ಪಂಚಾಶತ್ ಉದಾರ ಕೀರ್ತಿರುದ್ಧಾಮ ವೈಭವಾ ವರ್ಣರೂಪಿಣಿ ಜನ್ಮ ಮೃತ್ಯು ಜನಾತಪ್ತ ಜನ ವಿಶ್ರಾಂತಿದಾಯಿನಿ ಸರ್ವೋಪನಿಷದುರ್ಭುಷ್ಟ ಶಾಂತ್ಯತೀತ ಕಲಾತ್ಮಿಕ ಗಂಭೀರಾ ಗಗನಾನ್ವಸ್ತ ಗರ್ವಿತಾ ಗಾನಲೋಲುಪ. ಮಕ್ಕಳಿಗೆ ಒಂದು ಉತ್ತಮ ಕ್ರೀಡಾ ಚಟುವಟಿಕೆ ಅಂತ ಹೇಳ್ಬೋದು ಹಾಗೂ ಒಂದು ವರದಾನ ಅಂತ ಹೇಳ್ಬೋದು. ಯಾಕೆಂದರೆ ಈ ಒಂದು ಕಾರ್ಯಕ್ರಮದಿಂದ ದೇವಶಪಡೂರಿನ ಜನರ ಹಾಗೂ ಮಕ್ಕಳಲ್ಲಿರುವ ಸೂಕ್ತ ಪ್ರತಿಭೆಗಳನ್ನು ಹೊರಹೊಮ್ಮಲು ಈ ವೇದಿಕೆ ಒಂದು ಉತ್ತಮ ಅವಕಾಶ ಅಂತ ಹೇಳ್ಬೋದು. ಈ ಒಂದು ಕಾರ್ಯಕ್ರಮವನ್ನು ಸ್ಪಂದನ ಫ್ರೆಂಡ್ಸ್ ದೇವಶಪಡೂರು ಪ್ರತಿ ವರ್ಷ ಉತ್ತಮ ರೀತಿಯಲ್ಲಿ ಸುವ್ಯವಸ್ಥಿತವಾಗಿ ನಡೆಯುತ್ತಾ ಬಂದಿದ್ದಾರೆ. ಉತ್ತಮ ರೀತಿಯಲ್ಲಿ ನಡೆಸಿಕೊಂಡು ಸ್ಪಂದನ ಫ್ರೆಂಡ್ಸ್ ದೇವಶಪಡೂರು ವರ್ಷಂಪ್ರತಿ ಉತ್ತಮ ರೀತಿಯಲ್ಲಿ ವ್ಯವಸ್ಥಿತವಾಗಿ ಕಾರ್ಯಕ್ರಮವನ್ನು ನಡೆಸ್ತಾ ಬಂದಿದ್ದಾರೆ ಹಾಗೂ ಅನೇಕ ಕಾರ್ಯಕ್ರಮಗಳನ್ನು ವರ್ಷಂಪ್ರತಿ ಉತ್ತಮ ರೀತಿಯಲ್ಲಿ ಸ್ಪಂದನ ಫ್ರೆಂಡ್ಸ್ ಹಾಗೂ ಅವರ ಟೀಮ್ ಉತ್ತಮ ರೀತಿಯ ಸುವ್ಯವಸ್ಥಿತವಾಗಿ ನಡೆಸಿಕೊಂಡು ಬರ್ತಾ ಇದ್ದಾರೆ. ನಡೆಗೆ ದಯಪನ್ನಾಗ ನಮ್ಮ ನೆನಪು ನಮ್ಮ ಈತೆ ಜನದ ನಾನು ಒಂತ ಪೊರ್ತು ಅನಾಗ ಅದೇ ಭವಾನಿ ಅಕ್ಕ ನನ್ನೆಲ್ಲ ಭಾರಿ ಜನ ಸೇರಿದು ಬಯ್ಯ ಅನ್ನೋದು ವಾ ಮಟ್ಟಗೂ ಎರಡು ನಮ್ಮ ಕರಿ ವರ್ಷ ತೂತ ಇಂದು ಸ್ಪಂದನ ಫ್ರೆಂಡ್ಸ್ದ 5ನೇ ವರ್ಷ ಆದಿಪ್ಪು 5 ವರ್ಷದ ದುಂಬು ನಮ್ಮ ಸಂಪತ್ತರು ಅಂಚ ರೋಹಿನಾಥರು ನಮ್ಮ ರಕ್ಷಿತ್ ಇಂಚ ದಿನೇಶರ್ ಮಕ್ಕಳು ಮಾತಾ ಹೊರ ಒಂಜಿ ಬಯ್ಯದ ಪೊರ್ತು ಇಲ್ಲ ಅಂಚೆ ಬತ್ತೇರು ದಾದನ ಒಂಜಿ ಗ್ರಾಮಡು ಸೇವಾ ರೂಪಡ್ ನಂಗೆ ದಾದನ ಒಂಜಿ ಕಾರ್ಯಕ್ರಮ ಇಂಚಿನಾಳು ಒಂಜಿ ಮಲ್ಪಡು ಎಂಚಿನಾಳು ಒಂಜಿ ಯೋಚನೆ ಬಂಡೇರಿ ಏನು ಪಂಡ ಅವೇ ಒಂಜಿ ವಿಷಯ ಏನು ಪಂಡ್ರೆ ನಾನು ಒಗ್ಗಟ್ಟು ಇಪ್ಪುನವೇ ಎಂಗಳು ಒಗ್ಗಟ್ಟು ಉಲ್ಲ ಪನ್ಪುನವೇ ಒಂಜಿ ಚಿಂತನೆ ಇಂದುವೇ ಮಲ್ಲ ನಿಕ್ಲ ಸಾಹಸದ ಬೇಲೆ ಬಂಡ ಸುರೂಪು ఒక దాని ಒಂಜಿ ಕಾರ್ಯಕ್ರಮ ಇಂಚಿನಲ್ಲದಿ ಓಡ್ಚ ಪಂಡದು ಪನ್ನಗ ಪನ್ನಂ ಪಂಡ ಕಾರ್ಯಕ್ರಮ ಮಾತೆರ್ಲ ಮಲ್ಪೇರು ಅವದಲ್ಲ ಮಲ್ಲ ವಿಷಯ ಆಯ್ತು ಅಣ್ಣ ಗ್ರಾಮಡು ಒಂಜಿ ಸೇವೆ ಪಂಡ ಇಂಚಿನ ಪಂಡ ನಮ್ಮನ್ನ ಸುರೂಕು ಗ್ರಾಮೀಣ ಮಟ್ಟಡು ಒಂಜಿ ಅಸಹಾಯಕ್ಕೆ ಇತ್ತಿಲ್ಲ ಅಕ್ಕಲಿಗೆ ತಲ ಸಹಾಯ ಮಲ್ಪನಂಚಿನ ಒಂಜಿ ವ್ಯವಸ್ಥೆಯನ್ನು ಮಲ್ಪಲೆ ಆ ಮೂಲಕ ನಿಖಲ್ನ ಆತ್ಮ ಒಂಜಿ ತೃಪ್ತಿ ಬರ್ಪುನೈಟ್ ಎಂದು ఒక ಮಾತ ಗೊಬ್ಬುನಿ ಕ್ರಿಕೆಟ್ ಮ್ಯಾಚ್ ಮಲ್ಪುನಿ ನನ್ನದಲ್ಲ ಅವು ಸೇವಾ ರೂಪ ಅಂತ ಮಲ್ಪುಜಿ ಅವು ಗಮ್ಮತ್ ಅವಳ ಬೊಡ್ಚ ಅವಳ ಬೋಡು ಅವು ಏಪ ಬೋಡು ಬಂಡ ನಮ್ಮ ಸೇವೆಡು ತೃಪ್ತಿ ಪಡೆಯನೇನು ವ್ಯಕ್ತಪಡಿಸೋನ ವ್ಯವಸ್ಥೆ ಇಂಜಿನ ಬಂಡ ಗೊಬ್ಬು ಇನ್ನು ಅವು ಅವನುಂಡು ದಯಪಂಡ ಸ್ಪಂದನ ಫ್ರೆಂಡ್ಸ್ ದಾಖಲು ಮಲ್ತನ ಜನ ಸಮಾಜ ಸೇವೆಗೆ ಅಗ್ಲೆ ತೃಪ್ತಿ ಉಂಡು ಆ ತೃಪ್ತಿಯನ್ನು ವ್ಯಕ್ತಪಡಿಸೋಣ ಇಂಚ ಬಂಡ ಅಲ್ಲ ಇಂಚ ಮಾತೆ ನಿನ್ನೆ ಏತೋ ಜನ ನಮ್ಮ ಗೌರ್ಮೆಂಟ್ ಬೆಲೆಡ ರಿಟೈರ್ಡ್ ಬಂಡಲಿ ಅಜ್ಪೋರ್ಸದೊಕ್ಕ ನೆಟ್ ಅಜ್ಪೋರ್ಸದೊಕ್ಕದಕ್ಕಲೆ ಸುಮಾರು ಜನ ಉಳ್ಳಿ ದಯಪಂಡ ಅಕ್ಕಲು ಪ್ರಾಯನು ಲೆಕ್ಕ ಪಾಡ್ದನ್ನೇ ಇಜ್ಜಿ ಈ ಕಂಡ ತೂನಗ ಈ ಚಾವಡಿ ಪದ್ಮಾವತಿ ಕಣ ಈ ಚಾವಡಿ ತೂನಗ ಅಕ್ಲೆಗೆ ಪ್ರಾಯದ ಮರತ್ತೆ ಬೋತು ಇತ್ತೆ ಜೋಕುಲ್ಲ ಪಸಿಯರ್ದಾಕಲ್ಲ ಜೋಕುಲ್ಲ ಕಣೆ ಅದು ಇನ್ನು ಅದೇ ನಮ್ಮ ಮಾತ ಅನಿತ ಕಣ ಮಾತ ಭಾರಿ ಜನ ಪೂರ ಪುದರ್ ಗೊತ್ತಿದ್ದಾಗಲೇ ಇಪ್ಪನು
ಮಾತೆಲ್ಲ ಪ್ರಾಯನು ಎಲ್ಲಿ ಮಲ್ಪನಂಚಿನ ಒಂಜಿ ವ್ಯವಸ್ಥೆ ಮಲ್ತಿತ್ತಂಡ ಅವು ಇನ್ನು ಸ್ಪಂದನ ಫ್ರೆಂಡ್ಸ್ ಅಂಚ ದಿಪ್ಪನಾಗ ಸ್ಪಂದನ ಫ್ರೆಂಡ್ಸ್ ಬಯ್ಯ ಮುಟ್ಟಾಪುಂಡು ಬಯ್ಯಾಡು ಕುಡ ಚಾವಡ್ ಇಂಚನೆ ಕಾರ್ಯಕ್ರಮ ಆರಂಡು ಅಂಚ ನಮ್ಮ ಮಸ್ತ್ ಪಾತಿರಂದೆ ಈ ಸ್ಪಂದನ ಫ್ರೆಂಡ್ಸ್ ಎಂಚ ನಮ್ಮನ್ನ ಒಂಜಿ ಅಭಿಪ್ರಾಯ ಅಕ್ಲ ಅಭಿಪ್ರಾಯ ಹೊಂದಾಣಿಕೆ ಆದ ಇನ್ನು ಸಮಾಜ ಸೇವೆದ ಮೂಲಕ ಇನ್ನು ನಿಜವಾದ ನಿನ್ನ ಪನೋಡಾಪುಂಡು ಪಂಡಿಜಿಂಡ ನಮ್ಮ ಮರ್ತನ ಬೇಲೆಗೆ ಅರ್ಥ ಇಜ್ಜಿಂದಾಪುಂಡು ಸಾಮಾನ್ಯವಾದ ಮಾತ ಕಾರ್ಮಿಕ ವರ್ಗದಕ್ಕಲೇ ಇಪ್ಪುನಂಚಿನ ಏರ್ಲ ಮಲ್ಲ ಒಂಜಿ ಉದ್ಯೋಗಗಳು ಅಥವಾ ಭಿನ್ನ ಮಕ್ಕಳು ಮಲ್ಲ ಉದ್ಯಮಿಗಳು ನೆಟ್ಟಿದ್ದೇರು ಮಕ್ಕಳೇ ಸೇರ್ದು ಡೆನ್ನ
ಸಿಕ್ಕಕ್ಕ ಸೂಡಾದಾಸೆ ಸಮ್ಮಕ್ಕ ಸಂಪಾದನೆದ ಸರಸಕ್ಕ ಸಂಯೋಗ ಶಿಶಿರಕ್ಕ ಮುಲ್ಕಿದ ಮಾಲಕ್ಕ ತಿರುಗುಡಿದ ಕಮಲಕ್ಕ ತೆಪ್ಪಡಿದ ಕಾಯಕ್ಕ ತಾಗಾದ ತಿನ್ನಕ್ಕ ಬೆಣ್ಣದ ಬಾಲ la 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 la